ए मनी पने कुल्ले मनी पने कुल्ले मन पने कुल्ले ए निन्न कैटीना उंडाऊ इनदाला इज्जी वास्लिन बोक्का टिश्यू पेपर आता दादाई बत्तेर मल्ला वॉचमैन मोकलेन पिदे पाडले सर येर मोकलेन निन्न अम्मे शडाप अವು ಸ್ಯಾನಿಟೈಸರ್ ಇನ್ನ ಶೋಪೀಸ್ ಗದಿತ್ತಿನ ಪೋದು ಕೈ ತೆಕ್ಕಲೆ ಸರ್ ಇರೇಗ ದಾದಾ ಪ್ರಾಬ್ಲಮ್ ಉಂಡು ದೇಗ ಗೂಗಲ್ ಮನುಷ್ಯ ಅತ್ತ ಪೋದು ಕೈ ತೆಕ್ಕಲೆ ನಾನ್ ಸೆನ್ಸ್ ಒಂದು ಲಾಕ್ಡೌನ್ ಪೂರಣಗುಲ್ ಫ್ರೀ ಉಲ್ಲೇರ್ ಖಾಲಿ ಯಂಕುಲ್ನಾನೆ ಕೆಲಸ ಜಾಸ್ತಿ ಅವನುಂಡು ಓಕೆ ಪನ್ಲೆ ಸರ್ ಗೂಗಲ್ ಹಾ ಯಾನೇ ಗೂಗಲ್ google.com ಏ ಈ ಇಂಟರ್ನೆಟ್ ಕನೆಕ್ಷನ್ ಚೆಕ್ ಮಲ್ಪರೆ ಬೈದಿತ್ತಂಡ ನಿನ್ನ ಕೈ ಕಾರ್ ಕರ್ತದ ಆಯ್ತಾ ಪಾರ್ಸೆಲ್ ಮಲ್ತು ಬಿಡುವೆ ನಿನ್ನ ಇಲ್ಲಾಗ ಸಾರಿ ಸರ್ ಸಾರಿ ನಿಕ್ಕ ಇಂಟರ್ನೆಟ್ ಕನೆಕ್ಷನ್ ಚೆಕ್ ಮಲ್ಪರ್ ಇತ್ತಂಡ ಯಾವನೊಟ್ಟು ಪೋ ದಾಲ ಕೆಲ್ಸ ವರ್ದಿಚಿ ಆಯ್ನೊಟ್ಟುಗು ದಿನವಲ್ಲ ಉಮ್ಮಿಲ್ ಪತ್ತೊಂದಿಪ್ಪುವೆ ಓಕೆ ಸರ್ ನೆಕ್ಸ್ಟ್ ಸರ್ ಉರ್ಚಿನಾಗ ಕಂದೆಗೆ ಬಂದಾಪುನು ಅವದೇ ಗೊತ್ತುಂಡ ಅವು ಪೀತುದು ಕಣ್ಣು ನಾಚಿಗೆ ಮಲ್ಪುಂಡು ಆಯ್ಕ ಅವು ಬಂದಾಪಿನಿ ಗೊತ್ತಾಂಡ ಈನ ಹಾ ಒಕ್ಕ ಕೆಲ ವೈಜ್ಞಾನಿಕ ಪಂತೇರ್ ದಿನಕ್ಕೆ 10 ಗ್ಲಾಸ್ ನೀರ್ ಪಂಡ ಒಂದು ಚೂರ್ ಸರಿಯಾಪಿನ ಚಾನ್ಸಸ್ ಉಂಡು ಓಕೆ ನೆಕ್ಸ್ಟ್ ಸರ್ ಫೇಸ್ಬುಕ್ ನೆಕ್ಸ್ಟ್ ಸರ್ ಆಲ್ಕೋಹಾಲ್ ಸ್ಯಾನಿಟೈಸರ್ಡ್ ಕೊರೋನಾ ಸೈಪುಂಡೆ ಸೈಪುಂಡು ಸರ್ ಬೊಕ್ಕ ಆಲ್ಕೋಹಾಲ್ ಪರಂಡ ಬಾಡಿದ ಉಲೈದ ಕೊರೋನಾ ಸೈಪುಂಡ ಎಂಕ್ ಗೊತ್ತು ಜಿ ಸರ್ ಪರ್ಕೆ ಪಂಡ ಕೊರೋನಾ ಸೈಪುಂಡೆ ಎಂಕ್ ಗೊತ್ತು ಜಿ ಸರ್ ಪಿ ತಿಂಡ ಕೊರೋನಾ ಪೋಪುಂಡೆ ಎಂಕ್ ಗೊತ್ತು ಜಿ ಸರ್ ಅಂಬಿ ಪಾಂಡ ಕೊರೋನಾ ಪೋಪುಂಡೆ ಗೊತ್ತು ಜಿ ಸರ್ ಇನ್ನ ಮೇಕಿರ್ ಬಂದಂಡು ಇರ್ಮುಲಾತ ಅವಲ ಯಾನ್ ಕಿರ್ಮುದು ಕೊರೋಡ ಸಾವ್ದಗುಲ್ ಏಪಲ ತುಂಡ ಪನ್ಪೇರ್ ಎನ್ನ ಮೂಕು ಸರಿಚ್ಚಿ ಎಂಕ್ ಉರ್ಚರೆ ಅವಂದಿಚ್ಚಿ ಎನ್ನ ಸುರುತಪಿ ಇತ್ತೆದಪಿ ಇಲ್ಲ ಕೈಚಿ ವಾಸನೆ ಚೇಂಜ್ ಆತಂಡ ಅವು ಸೆಂಟ್ ಪಾಡ್ಲೇತಾ ಮುಗುಲ್ ಆಂಡಲ ಅವಲಿ ದಾಲಾ ಪ್ರಾಬ್ಲಮ್ ಇಜ್ಜಿ ಒಂದು ಕೊರೋನಾ ನಗುಲ್ ಹೊಸತೇ ಮರ್ಲು ಶುರು ಮಲ್ತು ಬುಡಿಯರ್ ಏರಿಯರ್ ಕೆನುವೇರ್ ಸರ್ ಗಂಗಾಸಾರ ಪಂಡ ಕೊರೋನಾ ಪೋಪುಂಡ ಏರಿಯರ್ ಕೆನುವೇರ್ ಸರ್ ಬಿಡಿ ವೈತಂಡ ಕೊರೋನಾ ಪೋಪುಂಡ ಇತ್ತೇ ಮುಟ ಏರ್ಲ ಎಂಕ್ ಉಂದುಕೆ ಎಂದಿಚೇರ್ ಸರ್ ಜ್ಯೂಸ್ ಪರಂಡ सर कसाय परणडा सर पेर परणडा इंचा इंक ಏರ್ ಲಾಕಿ ಎಂದಿಚೇರ್ ಖಾಲಿ ಗಂಗಾರ ಪರ್ಪಿನ ಅಡ್ಡಿ ಬೋರ್ಡು ನೆಕ್ಕಲ್ಗು ಆಯ್ ಅಂಬಿದಾಯ್ ಓಡೆ ಪೋತೆ ಆಯ್ಕು ಪನ್ಲೆ ಅವ್ ಮೋನೆದ ಪೊಕ್ಕೆ ಹತ್ತು ಅವ್ ಕೊರೋನಾ ವೈರಸ್ ಅಂಬಿ ಪಾಂಡ ಪೋಪುಜಿ ಉಗ್ಗೆಲ್ಡು ಕುಲ್ಲಾಂಡ ಕೆಬಿಕ್ ಪರ್ಕೆ ಮೈತೊಂದುಲ್ಲೇರ್ ಆಯ್ ವರಿ ಉಡ್ಚಿಟ್ಲ ಪೋತೆ ಕೆಬಿ ಬುಡ್ದು ಕೇನ್ಲೆ ಯಾನ್ ಕೆಬಿ ಪಂಡೆ ಕೆಬಿ ಎನ್ನ ಕೆಲ್ಸ ಅವು ಆನ್ಲೈನ್ ಇನ್ಫಾರ್ಮೇಶನ್ ಸ್ಪ್ರೆಡ್ ಮಲ್ಪುನ ಓ ನಿಗುಲೇ ಎಂಕ್ ಕೊಡ್ತಾರ ಯಾನ್ ಖಾಲಿ ನಿಗುಲ್ನ ಹೆಲ್ಪ್ ಮಲ್ಪೋಲಿ ನಿಗುಲ್ನ ಟ್ರೀಟ್ಮೆಂಟ್ ಹತ್ತು ಯಾನ್ ಒಂಜಿ ಗೌರ್ಮೆಂಟ್ ಸರ್ವೆಂಟ್ ಒಂಜಿ ಡಾಕ್ಟರ್ ಹತ್ತು ಬೊಕ್ಕ ನಿಗುಲ್ನ ಡಾಕ್ಟರ್ ಅವರ್ಚಿ ನಿಗುಲ್ಗು ಶೀತ ಜ್ವರ ತೆಮ್ಮ ದಾಲ ಇತ್ತಂಡ ಪುದು ಡಾಕ್ಟರ್ಗೂ ಕಾಂಟ್ಯಾಕ್ಟ್ ಮಲ್ಪುಲೆ ಏನಡ ಬರೋರ್ಚಿ ಯಾಂದಾಲ ಮಲ್ಪರೆ ಅಪ್ಪುಜಿ ಎನ್ನ ಕೆಲ್ಸ ಖಾಲಿ ವೈರಸ್ ದ ಬಗ್ಗೆ ಕರೆಕ್ಟ್ ಇನ್ಫಾರ್ಮೇಶನ್ ಕೊರ್ಪಿನ ಅವು ನಿಗುಲ್ಗು ವರ್ಲ್ಡ್ ಹೆಲ್ತ್ ಆರ್ಗನೈಸೇಷನ್ ದ ಸೈಡ್ ಸಿಕ್ಕುಂಡು ಬೊಕ್ಕ ಕುಡೊಂಚಿ ಪಾತೇರ ಯಾನ್ ಒಂಜಿ ಸರ್ಚ್ ಇಂಜಿನ್ निगुल दाला केनरेने इत्तंडा चू टेक्नोलॉजिकल क्वेश्चन केनले ओके ओके नेक्स्ट सर डाउनलोड एंटीवायरस फॉर विंडोज 7 इज्जी डाउनलोड एंटीवायरस फॉर विंडोज 10 इज्जी मैकबुक मोबाइल इज्जी डाउनलोड एंटीवायरस फॉर कोरोना वायरस हाँ कोरोना इना हाँ सर बुक क्रैक वर्जन कोरले बला निन्ना मंडे क्रैक मलपुए हाय गाइस यांच्यावलर तुले गूगल पंतीನ ಪೂರಾ ಪಾತೇರ ನಿಗುಲ್ ನಂಬೋರ್ಚಿ ನಿಗುಲು ಜ್ವರ ಶೀತ ಕೆಮ್ಮ ದಾಲ ಇತ್ತಂಡ ಪೋದು ಡಾಕ್ಟರ್ಗೂ ಕಾಂಟ್ಯಾಕ್ಟ್ ಮಲ್ಪುಲೆ ಒಕ್ಕ ಟೈಮ್ ಟು ಟೈಮ್ ನಿಗುಲ್ನ ಕೈ ದೆಕ್ಕಲೆ ಒಕ್ಕ ಸೋಷಿಯಲ್ ಡಿಸ್ಟೆನ್ಸಿಂಗ್ ಕಂಪಲ್ಸರಿ ಫಾಲೋ ಮಲ್ಪುಲೆ ಇಂಚಾ ಮಲ್ತಂಡ ಎಂಕುಲ್ನ ದೇಶೋಡು ಕೊರೋನಾದ ಪ್ರಭಾವ ಚೂಚೂರ್ ಪಂದು ಪೂರಾ ಕಮ್ಮಿ ಆಪಿನ ಫುಲ್ ಚಾನ್ಸಸ್ ಉಂಟು ಬೊಕ್ಕ ಕುಡೊಂಚಿ ಪಾತೇರ ವಿದೌಟ್ ರೀಸನ್ ಪಿದೈ ಪೊಪ್ಪಿನ ಅಗತ್ಯನೇ ಇಜ್ಜಿ ನಿಗುಲ್ ಇಲ್ಲಡೆ ಪುಲೆ ಸ್ಟೇ ಹೋಮ್ ಸ್ಟೇ ಸೇಫ್ ఒక నిగుల్గుందు వీడియో లైక్ తోచుండా ప్లీజ్ ఉందు వీడియోకు లైక్ మల్పులే ఎన్న ఛానల్ సబ్స్క్రైబ్ మల్పులే ఒక నిగుల్న ఫ్రెండ్ బొక్క ఫ్యామిలీకు ఉందు షేర్ మల్పులే అప మోటా యా నిగుల్గు సిక్కుವೆ ನೆಕ್ಸ್ಟ್ ವಿಡಿಯೋಡು ಬಾಯ್ ಬಾಯ್